ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಟೈಮ್ ಹ್ಯಾಂಡ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ, ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ, ತಿಲಿಕೇನೆ ಬೆನೆಗು ಮರ್ದು ಪಂಪೆರಿಯೇ, ಐಕಾದೆ ಬಲತಲಿ ಪಾಲೇನು ತೂಲೆಯೇ. ಅಯ್ಯೋ ಅಂದ ಗೊತ್ತೇ ತುಜಿಯೇ ಒಕ್ಕ ಜಾದ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಕುಶಿಡು ಪುಡಿಯೇ, ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. LOL, laugh out loud, balitali pala scream and shout. It's our time, it's going down. Yeah, I could let you know I live. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ನೋ ಪ್ರಿಯಾಲಿ ಓನ್ಲಿ, ಬಲತಲಿ ಪಾಲೆ. ವಾಟ್ ಎ ಕಾಮಿಡಿ. ಮಾತೆರೆಗ್ಲ ಸೊಲ್ಮೆಲು ಭೂಮಿ ಉಂಡಾನಗ ಬಾನ ಬಡಕೊನ್ನಗ ತಾಂಡವೇ ಪಂಪಿನ ತೆಡಿಲು ಉದಿಯ ಬೆಂದನು, ಕದಿಕೆ ಪಂಪಿನ ಪಜಿರು ಉದಿಯ ಬೆಂದನು, ಗೆಂದಾಳಿ ಪಂಪಿನ ತಾರೆ ಉದಿಯ ಬೆಂದನು, ಬಾರೆಡು ಬಾರೆ ಆದಾಳೆ ಬೂದಾಳೆ ಪೂಬಾರೆ ಉದಿಯ ಬೆಂದನು, ರಾಜಗಿರಿ ಪಂಪಿನ ಕೆಂಪು ಪಾತ್ವೆ ಉದಿಯ ಬೆಂದನು, ಕಾಲೋಡು ಕೇಪುಲ ಪಂಪಿನ ಪೂ, ಪಿಂಗಾರ ಪಂಪಿನ ಪುರ್ಪ, ಪಂಚೋಲಿ ಪಂಪಿನ ಪಚ್ಚಿರ, ಅಧಿಕಾರಿ ಪಂಪಿನ ಸತ್ಯದ ಬುಲೆ, ಕಬೋಲ್ತಿ ಪಂಪಿನ ಪೆತ್ತ ಉದಿಯ ಬೆಂದನು, ಅಂಚಿತ್ತಿನ ಆ ಕಾಲೋಡು ಧರ್ಮದ ರಕ್ಷಣೆಗೆ ಬೋಡಾದ ಸಾರಮಾನ್ಯ ಸತ್ಯಲು ಸೂತ್ರ ಗಂಡಗಣಕಲು ಸಾರ ಬೇರ್ಮೇರೆ ಸಾನ ನಾಗನಕಲು ಎಲ್ವೆರ್ ಸತ್ಯ ಸೇರಿಕಲು ಒರಿ ಮೂಲದ ಕುಮಾರೆ ಡೋಲುದ ಮಿನದನುಟ್ಟು ಉದಿಯ ಬೆಂದಿರಿಯೇ, ಅಂಚಿತ್ತಿನ ತೂದು ತುಳು ರಾಜ್ಯ ಪಂದಲೆತ್ತಿರಿಯೇ, ಉಲ್ಲಾಯಲ ಉಲ್ಲಾಲ್ದಿಲ್ಲ ಬದುಕಗೆ ಬೋಡಾದು ಪದ್ನಾಜಿ ಕಟ್ಟು ಪದ್ನಾಜಿ ಬರಿ ಬಂದ್ರ ನುಪ್ಪು ಉದಿಯ ಎನ್ಪಾರೆ ಕಂಬಳದ ಪೂಕರೆ ಉದಿಯ ಬೆನ್ಬೇರೆ, ಅಂಚಿತ್ತಿನ ಆ ಪೊರ್ಲ ರಾಜ್ಯಡು ಸತ್ಯನೆ ನೆಗತನ್ನು ಧರ್ಮನೆ ಮೆರಣ ನ್ಯಾಯದ ಪರಿಶೋಧನಾ ಅಂಡು ತುಳುನಾಡಿದ ಮಣ್ಣದ ಕಲೆ ನಿಲೆಲು ಕೊರ್ಮೆ ಪುಗಾರ್ತಿಯನ್ನು ಪಡೆಯನ್ನು ಬಂದು ಪಂಜುರ್ಲಿನ ಪಾರ್ಧನುಡು ನಂಕ ತಿಕ್ಕೊಂಡು ಬಂದುಲ ಕಲೆ ನಿಲೆ ಎಂಚ ಆನಿ ಕಾಲಡೆ ಲೋಕ ಪುಗಾರ್ತಿನ ದೆತೊಂದನ ಲೋಕ ಮಾನಾದಿಗೆ ತೊಂದನ ಕಲೆತ್ತ ಬಿಲೆ ಏನು ಕನಗ ಈ ಬಲೆ ತೆಲಿಪಾಲೆ ಪಂಪಿನ ಕೂಸಲ್ದ ಪಂಥದ ಹೊರಟು ಲೋಕೊರ್ಬಡಿ ಪುಗಾರ್ತೆನೆ ದೆತನೊಂದು ಬಂದುಲೆ ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಈ ನಮ್ಮ ತಾಲಿಕೆಡು ಮೂರ್ದು ಬರಂದು ಪುಚ್ಚಿತಿನ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂಥ ಇನ್ನು ಐನೇ ಎಸಲ್ನು ತಗೊಂಡು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕುಲು ವಿಕಾಸ್ ಕಾಲೇಜ್ ಪದವಿ ಪೂರ್ವ ಕಾಲೇಜ್ ಅಂಚಾತ್ ನನ್ನ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂಥ ಎಸಲ್ ಐನೆತ್ತ ಅಕೇರಿದ ಸುತ್ತದ ಸುರುತ್ತ ಸಂಚಿನಿತ್ತೆ ಸುರುಮಲ್ ತಂದುಲ ಬಂದುಲೆ ಕುಸಲ್ದ ಚಾತುರ್ಪನ್ ಮೆರಪಾರೆ ಕುಸಲ್ದ ಕಲಾವಿದರು ಎಂಚ ತಯಾರಾತಿರ ಅಕಲ್ನ ಕುಸಲ್ದ ಚಾತುರ್ಪುನ್ನು ಲತ್ತದು ತೂಂಕುದು ಅಜತ್ತದ ತೀರ್ಪು ಕೊರ್ರೆ ನಮ್ಮ ತೀರ್ಪುಗಾರರನ್ನ ಪೀಟೋಡು ಮುರ್ತಾತಿರು ಕೂಟನು ಉಂಡು ಮಲ್ದಿಂಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ಪುಗಾರ್ಥದ ಸಂಗೀತ ನಿರ್ದೇಶಕರಾಯನ ಗುರು ಕಿರಣ್ರು ಆಯ್ತಾ ಒಟ್ಟುಗು ನಮ್ಮ ಕನ್ನಡ ಸಿನಿಮಾ ಒಂದು ಮೊಟ್ಟೆ ಕತೆಟ್ಟು ಒಂಜಿ ದಾಖಲೆನೆ ಬರೀತಿನಂಚಿತ್ತಿನ ನಮ್ಮಾರೆ ಆಯ್ನ ರಾಜ್ ಶೆಟ್ಟಿ ಮೊಗಲೇನ್ ಮೂಜಿ ಜನಲ್ಲ ನಿಗಲ ಮಾತೇನ ಬರವಾದ ಮೋಕೆಡ್ ಎದುಕೊಂಡೊಂದು ಭಿನ್ನಾದಿಗೆಡು ಕೊಲ್ದಿನ ಶ್ರೀಧರ್ ಭಂಡಾರ್ಲೆನ್ನ ಎದುಕೊಂಡೊಂದು ಕಲಾಭಿಮಾನಿಲೆನ್ ನಿಗಲೇನ್ ಮಾತೇನ ಮೋಕೆಡ್ ಎದುಕೊಂಡೊಂದು ಇತ್ತೆ ಕಲಕ್ ಎದುಕೊನ್ನ ಪೊರ್ತು ಕಲಕ್ ಬರ್ರೆ ಉಲ್ಲೇರು ನಮ್ಮ ತುಳುನಾಡದ ಪುಗಾರ್ಥದ ಕೂಸಾಲ್ದ ಕಲಾವಿದರ ಒಂಜಿ ಕೂಟ ಹರಿಣಿ ಕಲಾವಿದರು ವಿಚಾರದಾದ ಅಂದ ಪಂಡ ಬೇಲೆ ಮಲ್ಪುನ ಊಲ ಎಲ್ಯ ಬೇಲೆ ಮಲ್ಲ ಬೇಲೆ ಅಂದಿಜ್ಜಿ ಕೆಲವರು ಕಲ್ತದ ಎಡ್ಡೆ ಕೆಲಸಗೂ ಸೇರಿಯರಿಂದ ಅಂಡ ನನ್ನ ಕೆಲವರು ಕಲ್ಪು ನೆಟ್ಟುವಂತೆ ಪಿರವರಿ ಎರಡಲ ಬೆತೆ ಬೆತೆ ಕೆಲಸ ಮಲ್ತದು ಬಂಜಿದ ಬಡವನು ಅಕುಲು ಕರಿಪೇರು ಅಂಚಿತಿನೇ ಒಂಜಿ ಬೇಲೆ ಗುಜಿರಿ ಪೆಜ್ಜಿನ ಬೇಲೆದ ನಡುಟಿ ಎಂಚ ಕುಸಲ್ ಬರ್ಪುಂಡು ಬಂದು ನಮ್ಮ ದುಂಬದಿ ಕಿಡಿ ದಿವರ ಬರ್ರೆ ಉಲ್ಲೇರು ಹರಿಣಿ ಕಲಾವಿದರು ಬಿಸಿ ರೋಡ್ ಎದುಕೊಂಡ್ಗ ತಾತಿಲ ಬರು Your attention, please. And the human being.
ಅತ್ಯ ದನೆ. ನಮ್ಮಂಜಿ ಗುಜಿರಿ ದಕ್ಲ ಜ್ಞಾನೇ ಬರ ಅಂದ ಮಾರ ಅಂದ ಮಾರೆ. ಬೇರೆ ಬಿತ್ತಲ್ಗೆ ನೋಡ್ದು ಒಲ್ತೊಲ್ತು ಪ್ಲಾಸ್ಟಿಕ್ ಪೂರ ಕಂಡದು ಕಾರ್ಬಂಡ ಒಂಜಿ ರಾತ್ರಿ ನೆಮ್ಮದಿ ಜಪ್ಪೆರಂಡಮ್ಮೆ ಅನ್ಯ ರಾತ್ರಿ ಎಡ್ಲ ಕಾಣ ಮಾರು ಎಂಜಿ ನಂದು ಆ ಗುಜಿರಿ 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 ಎನ್ನ ಬಾಕಿಯ ನಾನೇ ಎನ್ನ ಲವ್ವೆ ಆ ಬಾಟ್ಲಿ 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 ಅವೇರ್ದು ನಮ್ಮ ಪೋಷದ ಪೊನ್ನನ ಬೇಲೆಗೆ ಹೋಪಿನ ಪೊನ್ನನ ಒಂಜಿ ಲವ್ ಮಲ್ತನ್ನ ಅಲ್ಲ ಸಂಬಳದ ದಿನ ಇದೀ ವರ್ಷ ಇದೀ ಜೆತ್ತು ಬರನ್ನು ತಿಂಪುನ್ ನಿಂಪುನ್ ಜಪ್ಪುನ್ ಲೈಫ್ ಈಸ್ ತಿಂಗಾಲ ಅಲ್ಲ ನಮ್ಮೆ ಈ ಪಣ್ಣ ನೆನಪಣ್ಣು ವಿಷಯ ಗೊತ್ತನ ಎಂಕ ಲವ್ ಆತನು ಮಾರ ಏರೆ ನಿಕ್ಕು ಎಂಕ ಲವ್ ಆತನು ಏರು ಮಾರೆ ಆ ಪುಣ್ಯಾತ್ಮ ಇದೆ ಗುಜಿರಿದ ಲವ್ ಅಲ್ಪುನ್ ಇಲ್ಲ ಗುಜಿರಿದೆ ಏನೇವ ಆತ ಇನ್ಸಲ್ಟ್ ಕಾಲ ಮಾಡ್ಕೊಂಡು ಬರ್ಚಿ ಬೊಕಂಜ್ ಗೊತ್ತನ ಅಲ್ಲಿ ಬನ್ನಗ ಆಯ್ನಾತ್ ಎನ್ನ ಬಗ್ಗೆ ಬಿಲ್ಡಪ್ ಕೊರಲ ನಿನ್ನ ಬಗ್ಗೆ ಎನ್ನ ಬಗ್ಗೆ ಬಿಲ್ಡಪ್ ಕೊರಡು ಬಗಲಿಗೆ ಕಣ್ಣ ಪಟ್ಟಿ ಡೌಟ್ ಎನ್ನ ಮಿತ್ತು ಬಿಲ್ಡಪ್ ಕೊರಡು ಬೊಕಂಜ್ ಗೊತ್ತನ ಆಯ್ನಾತ್ ಡಬ್ಬಲ್ ಪಲ್ನ ಡಬ್ಬಲ್ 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 ಪಲ್ನ ಗೊತ್ತ ಡಬ್ಬಲ್ ಪಂಡ ಗೊತ್ತಾಂಡ ಅಂದಾಜ ಅಂಡ ಇಜ್ಜಿ ಡಬ್ಬಲ್ ಪಂಡ ಎಂಜ ಗೊತ್ತಂಡ ಇಂತ ಒಂಜಿ ವೇಳೆ ಯಾನ್ ಬಿ ಎ ಪಂಡಂಡ ಎನ್ನ ಎಜುಕೇಶನ್ ಬಿ ಎ ಪಂಡಂಡ ಬಿ ಎ ಡಬ್ಬಲ್ ಪನ್ನೋಡು BA SSLC BA ರದ್ದು ನೆತ್ತನಾಲಿದ್ದೆ ಎಂಜ್ ಹೋಯ್ತು SSLC ಅವನ್ ತತ್ತು ಅವು ಬಿ ಎ ತಿರ್ತು ಬಿ ಎ ಮಿತ್ತ ಅವ್ರು BA ಮಿತ್ತು ಬಿ ಎ ಮಿತ್ ಎಮ್ಮೆ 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 ಬನ್ ಅವ ಆಯ್ನಾತ ಡಬ್ಬಲ್ ಬಣ್ಣ ಓಕೆ ಬೊಕ ಆಲ್ ಬತ್ತಿ ಬೊಕ್ಕ ಈ ಏರ ಯಾನ್ ಏರ ಎಂಕ ನಿನ್ನ ಗುರ್ತೈಚ್ ಏ ಆಲ್ ಬತ್ತಿ ಬೊಕ್ಕ ಬಣ್ಣ ಆಲ್ ಬತ್ತಿ ಬೊಕ್ಕ ಈ ಏರ ಯಾನ್ ಏರ ಎಂಕ ನಿನ್ನ ಗುರ್ತೈಚ್ ಗೊತ್ತಾನದ ಓಕೆ ಆಲ್ ಬರ್ಪಿನ ಬರ್ತಾನ ಡಬ್ಬಲ್ ಡಬ್ಬಲ್ ಬಣ್ಣ ಬತ್ತಲ್ ಬತ್ತಲ್ ಬಂದಳು ಬಂದಳು ಕಾಂಚನ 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 ಒಂದೊಂದು ಏನ ಅಂದು ಒಂದು ಗುಜರಿದ ಆಗಿನ್ಯ ನಟ್ಟನ ಆಗಲ ಬಿತ್ತಿ ಬರ್ಚಿ ಲಗ दाने लेट दाने ಲೇಟ್ दाने ಅತಿ ಈ 4 ಗಂಟೆ ಬೇಗ ಬೈತಾರ ಬಾರಿ ಬಿಲ್ಡಪ್ ಇರ್ನ 4 ಗಂಟೆ ಕಾಲ್ ಗಂಟೆ ಡಬ್ಬಲ್ 4 ಗಂಟೆ 15 ನಿಮಿಷ ಉಂಟ 15 10 ಕೈಯಲ್ಲಿ 5 ಅವು ಬಟ್ಟಿ 15 ಕೊರ್ತೀನಿ ಇರುವ ನಿಮಿಷ ಮಾರ ಈರನ್ ಯಾನ ಬಸ್ ಸ್ಟ್ಯಾಂಡ್ ಎಕ್ಕರ್ ದಿಂಚ ತೂವೊಂದುಲ್ಲ Correct. ಒಂಜಿ ಅರ್ಧ ಗಂಟೆ ದಿಂಚ ಕಾಪರತ್ತ ಏರ್ಲ ಬರ್ರೆತ್ತೀನಿ ಏರು ಆರ್ ಮೇಡಮ್ మీరు బస్ స్టాండ్ ఎక్కడ నుంచి అర్ధ గంట నుంచి కాతందులే ఎంచిన టైం సెన్స్ కాపును ఉన్నావు మీరంజి తులునాడదంజి ಅದೇ ನೀ ದಾದನ ಸ್ಮೆಲ್ ಬರೋದು ಈ ಬೀಡಿ ಆಯ್ತಾರ ಬಿಲ್ಡಪ್ బీడి ఏర్ మేర వైపున్ బీడి మేర వైపు చేరు చెక్ బీడి వైపున అభ్యాసనే మేర అన్వన్న సిగరెట్ వైతుంది ಅವಳ ರದ್ದು ಎಂಗಿನೆ ಡಬ್ಬಲ್ ತಾವು ನಿನ್ನ ತಿಗಲ್ಲಟ್ಟ ಸಿಗರೇಟ್ ಆಯ್ತಾರ ಅವ ಆಲತಿ ಅಂದಂದು ಅವು ಬಿಡ್ಲಿ ಯಾನ್ ಅವ್ರು ದೂರ ಉಂಟು ತೂಂದಿಲ್ಲ ಇತ್ತ ಪೊಂಡು ಬಾಸಾಲ ಅಲ್ಲೇಲಿ ತೂಂದಿಲ್ಲ ರೀ ಹಬ್ಬ ಬಂಡಾಲಿಗೆ ಇರು ಓಡ್ಸವ್ ಅಲ್ಲೆಲ್ಲ ಬುಡ್ ಪೂಜಾರ್ತೆ ಎಂಚಿನ ಮೇಡಮ್ ಇರೇಗೋಲ ಕನ್ಫ್ಯೂಸ್ ಆದ ಪುಟ್ ಆರು 2 ವರ್ಷ ದೇಕು ನೀವು ಹೋಗ್ ನಾನು ಜನನ ಆರು ಅಂಚಿನ ಜನನೇ ಎತ್ತು ಆರು ಇತ್ತೆ ಬನ್ನಾಗ 4 ವರ್ಷ ದೇಕು ಹೋಗ್ ಎಂಗಿನೆ ಡಬ್ಬಲ್ ಎಂಜಿ ಡಬ್ಬಲ್ ಮಾರೆ ಇಡಬಲೆ ಅತಿ ಈ 4 ವರ್ಷದ ಪೊಂಡಲ್ಲ ಬುಡ್ ಪೂಜಾರ್ತ ಒಮ್ಮೆ ಸೈತೀನಿ ಮಾರಿ ಆತೇನಾ ದೇ ಎಂಗ್ ಹೋಟೆಲ್ಗೆ పోయిని ಮೇರೆ ಎಂಕ್ 1,000 ರೂಪಾಯಿ ಖರ್ಚು ಮನ್ಪೇರು ಕೇಳಿಗೆ 1,000 ಎತ್ತು ಈರ್ ಪಣ್ಣ ನಂಬರ್ ಎಕಡೆ ನಟ್ಟನ 50 ಅಮ್ಮ ಓವರ್ ಹಾಕೊಂಡು ನಟ್ಟನ 50 ಬಡಾಪ್ ನೋನೆ ರಪ್ಪ ಪರ್ಸರ್ ದೇತ 2,000 ರೂಪಾಯಿ ಎಂಗಿನೆ ಬಿಲ್ಡಪ್ ಎಂಗೆ ಬಿಲ್ಡಪ್ ಇಡ ಕೇಳಿ ಆ ನಟ್ಟನಾಗಿ 2,000 ರೂಪಾಯಿ ಕೊರ್ರೆ ಈರ್ದಾದ ತಾತ ಬಿರ್ಲಾನ ಓ ಮರ್ಲ ಸೈತೈ ಅವ ಸೈ ಹೇಳಿ ದೇ ಯಾನ್ ಈರ್ ದಾದ ಮಂತೀನಿ ಆ ಲೊಟಾರಿ ಬೈಕ್ ದಕ್ಕದು ಒಂಜಿ ನಮಕ್ ರರ್ಜನಕ್ಕೆ ಪೋಯಾರೆ ನಾನು ಕಾರ್ ದೆತ್ತಲ್ಲಿ ಬಂತಿನತ್ತ ಈ ನಂಗೆ ದತ್ತು ಕೊಡ್ತಾರೆ ನಾನು ಕಾರವನ್ನ ಹಿಂಗ ಅಂದ ಎಲ್ಲಿ ಗೊತ್ತಲ್ಲ ಎಕಡೆ ಎನ್ನ ಪೊನ್ನ ಬೋಡಾದು ಕಾರ್ ಬರ್ಚಿ ಎಂಕ್ಲೆ 2 ಜನಕ್ಕೆ ಪೋಯಾರ ಟಿಪ್ಪರ್ ಬೋರ್ಡ್ ಒಂದು ಬುಕ್ ಹೋಗಿಲ್ಲ ಟಿಪ್ಪರ್ ಎಂಗಿನ ರಡ್ಜನ ಜಲ್ಲಿಗೆ ಹೋಗ್ನೆ ತಾವು ಎಂಗಿನ ಡಬ್ಬಲ್ಗೆ ಮಣ್ಣ ಪಟ್ನ ಅವಂದು ಮೇರೆ ರೀ ಯಾರು ಎಂಕುಲು ಬೇತೆ ಎಂಕ್ಲೆ ಗೊತ್ತಜ್ಜಿ ಈರ್ದಾನೆ ಮೂಲು ಆಲ್ ಕೇಂಡಲ್ಲ ಈರ್ದಾನೆ ಮೂಲು ಯಾನು ಪುತ್ತೂರ್ದ ಬಸ್ ಕಾಪು ಅತ್ತಿ ಇದು ಎಳಪದವಲ್ಲ ಇಂದ ಬಸ್ ಸ್ಟ್ಯಾಂಡ್ ಅತ್ತ ಯಾನು ಪಂಡ ಪುತ್ತೂರು ಬಾರ ಮಸ್ತ್ ಪುರ್ಸೋ ತುಂಡಿ ಅಂಡ ಯಾನೈಕ್ ಬೆದ್ರಾಬೋದು ಬೆದ್ರಾರ್ದ ಬಸ್ ಇದೆ ಬೀಸ್ ರೋಡ್ ಬಸ್ ಸ್ಟಾಪ್ ಉಂಟು ಪುತ್ತೂರು ಬಸ್ ಕಾಪು ನಿನ್ನ ಐಕ್ಲ ಡಬ್ಬಲ್ ಅತ
ಮಂಡೆ ಸಮಯ ಜನ ತೆಮ್ಮನ ತೆಮ್ಮ ಶೀತೋಡ ಅಂದತೆ ಓ ಸೀತತ್ ಅವು ಟಿವಿ ಹೆಚ್ಚಿನ ಮಲ್ಲವ ನೋಡ ಅವು ಏರ್ಸಿಡ್ಲ ಬರ್ಪು ಒಂದು ತೆಮ್ಮ ಏಡ್ಸಿಡ್ ಬರ್ಪುಂಡ ಮರಣನೆ ಬರ್ಪುಂಡು ತೆಮ್ಮಾರ ಅಂದ ಎಂಚಿನ ನೇ ಮೇಡಮ್ ಅರೆಗಿತ್ತೆ ಏಡ್ಸ್ ಬರ್ತಂಡ ಎಲ್ಲ ಇರೇಗ ಪಗಾರ ಊರಿಡಿಕ್ಕ ಪಗಾರ ಎಂಜಿನೆ ಈದ ಯಾಕಿನ್ಯಾ ಅವಳ ಡಬ್ಬಲ್ಲಿ ದೇ ಅಣ್ಣ ನಮ್ಮ ಏಡ್ಸ್ ಪೇಷಂಟ್ ನೆಪ್ಪಲ ಎಡ್ಡೆಡ್ತು ಎದ್ದೆಡ್ತು ಅಕ್ಕಲೊಟ್ಟಿಗೆ ಮಿಂಗಲ ಅಂದ್ ಅಕ್ಕಲೇನು ಎಡ್ಡೆಡ್ತು ಅಂದ್ ಅಣ್ಣ ಒಂಚೂರು ಇಡವಲೆ ಅನ್ನಿಗೆ ಏಡ್ಸ್ ಬತ್ತಿ ಕಣ್ಣೆ ಮಾರ ಎಂಜಿನೆ ಒಂದು ಸೆಲ್ಫಿ ಸೆಲ್ಫಿಯಾ ಆಯಲ್ಲ ಬರಡ ಅಂದತಿ ಆಯ್ ಬರ್ತಿ ಆಯ ಬರಡು ಹಾ, ಬರ್ತಿ. ಎಂಕಿ ಏಡ್ಸ್ ಬರ್ರೆ ಕಾರಣ ಆಯನೇತಿ ಒಂದು ಸೆಲ್ಫಿ എന്നാ ಗೊತ್ತದ ಏಡ್ಸ್ ನೆಕ್ ವಣ್ಣ್ಯಾನ್ ಅಣ್ಣ ಏಡ್ಸ್ ಪೇಷಂಟ್ ನೆಪ್ಪಲ ಎಡ್ಡೆಡ್ತು ಎದ್ದೆಡ್ತು ಹೊಡಿಯ ದಾದಾಂದಲ್ಲಿ ಹೆಲ್ಪ್ ಕೊಡ್ತೀನಿ ಎಂಡಕೇನು ಇಂಕೊಂಚು ಕಾಲ್ ಅಂತೆ ಬರ್ಬಾ ಬಾಯ್ ಸಾವ ನಿನ್ನ ಮಂಡೆ ಸಮಯ ಜನ ಎಂಚಿನೆಕ್ ಮೇವೇನು ಪೂರ ಪತ್ತೊಂದು ನಿಕ್ ಮಾರ್ಲ ನಿಕ್ ನಮಕ್ ಗುಜರಿಯೇ ಫಿಟ್ಟಿ ಏರೆ ನೇರನ್ ಪೊನ್ನನ ಪಿರ ಪೋಪನೆ ಇರ್ದು ನಮ್ಮ ಬೆನ್ನು ತಿನ್ಕ ಬೆನ್ನು ತಿನ್ಕ ನನ್ನ ಪೊನ್ನನ ವಿಷಯ ಹೋಗ್ತಾನೆ ಬರ್ತೀನಿ ಗುಜಿರಿ ಉಂಡ ಅದೇ ಬರ್ತೀನಿ ಬರಂದುಂಡ ಏ ಸೂಪರ್ ಉಂಡು ಮಾತ್ರ ನಮ್ಮೆ ನೀ ಎಂಕವ ಎಂಕ್ ಎಂಕ್ ನೀ ಎಂಕ್ ನಿಕ್ಕ ಉಣ್ಣದ ನೀ ಎಂಕ್ ತೂಕ ನಮ್ಗೆ ಸೆಟ್ ಮಲ್ಪಕ ಕಾಸ್ಟ್ಯೂಮ್ ಚೇಂಜ್ ಯೋ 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 ಹೆಂಗಮ್ಮೆ ಅಯ್ಯೋ ಯೋ ಅಯ್ಯೋ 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 ಅಯ್ಯ ಎತ್ತಮ ಬಗ ಅಯ್ಯೋ ಯೋ ಅಯ್ಯೋ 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 ಅವು ಗುಜರಿದ ಇಂದು ಕರೆಕ್ಟ್ ಗೊತ್ತವು ಅಂಚತ್ತ ಯೋ ಯೋ ಬಣ್ಣ ಹೊರತ ಟೊಪ್ಪಿದ್ದು ಬಂಗಾರ ಪುರ ಪಾಡ ನಾಕಲ್ ಫಣ ಉಪ್ಪಿರು ಯೋ ಯೋ ಆತ ಬರಡು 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 ಹಾಯ್ നമ്മെ ಇಂಚ ಬತ್ತಿನೇಟ ನಿಂಚ ಬತ್ತುಕೊಂಡು ಓಲೋಲ್ ಬೂಡು ಹಾಯ್ ಹಾಯ್ నువ్వు ఇరిన పుదారు എന്നെ പുതിയ അങ്കിത പണിത് ആഹാ. മാത്രല്ല സ്വീറ്റ് സ്വാട്ടാതെ അങ്കി പണിതിൽ പേര് అంది ಓಕೆ ನಿಕ್ಲ ಪುದರಿ என்ன புதாரு ಅಂದಂದು. என்ன புதாரு முன்னாள் பண்ணது ஆ. மாத்தேர்ல மோக்கேடு ஷார்ட் அது முன்னேந்து ಲೆಪ್ಪು ಓ ಮುನ್ನೆ ಪಣಿದಿಲ್ಲ ಪುಣಿ ಪಲ್ಲಕ್ಕೆ ಈರ ಪುದರಿ ಎನ್ನ ಬುದರ್ ಕುನಾಲ್ ಮಾತೆರ್ಲ ಮೋಕೆಡ್ ಕುನಾಲ್ ಅಂದೇ ಲೆಪ್ಪು ಶಾರ್ಟ್ ಅದು ಏರ್ಲ ಲೆಪ್ಪೆರೆ ಬೋದು ஷார்ட் ಅಲ್ಲಿ ಹತ್ರ ಸೈತೆ ಹೋಡಾತ್ರಿ ಓಕೆ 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 ಈರು ಹೊಲ್ತಾರ ಎನ್ನ ಊರು ಆ, ಊರು. ಎನ್ನ ಊರು ಮಡಿಕೇರಿ ಮಡಿಕೇರಿಯಾ ಅಂದಂದು. ಅವೇ ಮಡಿಕಾಡ್ ಕೇಳಾರು ಥ್ಯಾಂಕ್ ಯು ಆಹಾ. ಪಲ್ಲಕ್ಕೆ ನಿಕ್ಕಲಿ ಆ? ಸ್ಟೂಡೆಂಟ್ ಅಕ್ಲಾ ಸ್ಟೂಡೆಂಟ್ ಸ್ಟೂಡೆಂಟ್ ಓ ಮೈ ಗಾಡ್ ನಿಕ್ಕ ಸ್ಟೂಡೆಂಟಾ ವೈತ್ ಹೂ ಸ್ಟೂಡೆಂಟ್ ಗುಜರಿ ಮೆಡಿಕಲ್ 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 ಓ ಮೆಡಿಕಲ್ ಗಣೇಶ್ ಮೆಡಿಕಲ್ ಸೆಕ್ಷನ್ ನಿಕ್ಲ ಸೆಕ್ಷನ್ ಗುಜರಿ ಸರ್ಜರಿ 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 ఒక సెక్షన్ నిక్లా ಸೆಕ್ಷನ್ ಬಾಟ್ಲಿ ಬಾಟ್ಲಿ ಎಂಜಿನಿ ಅವು ಬಾಟ್ಲಿ ಬಂಡ ಆ ಮೆಟ್ ಒಂಜಿ ಬಾಟ್ಲಿ ಈ ಮೆಟ್ ಒಂಜಿ ಬಾಟ್ಲಿ ಇಂಚೆ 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 ಅವು ಲಾಂಬು ಲಾಂಬು ಲಾಂಬತ್ತು ಲ್ಯಾಬ್ ಓಕೆ ನಿಕ್ಲಿತ್ತೆ ಮೆಡಿಕಲ್ ಸ್ಟೂಡೆಂಟ್ ಯಾ. ಓಕೆ ಯಾನ ಸ್ಟೂಡೆಂಟ್ ಅಂದೆ. ಅನಂದ್ ಯಾನ ಸ್ಟೂಡೆಂಟ್ ಕಲ್ತೊಂದಿಲ್ಲ ಯಾನ್ ಮೆಡಿಕಲ್ ಕಲ್ತೊಂದಿಲ್ಲ ಗೋಣಿ ಉಂಡು ಪೋಯ ಅಂತ ಅಲೋ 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 ಎಕ್ಸ್ಕ್ಯೂಸ್ ಮೀ ಎಂಗಳು ಬರ್ಪ ಇತ್ತೀಚೆ ನಿಕ್ಲ ಚೂರು ಪಾತ್ರ ಉಂಟು ದಯಪಂಡ ನಿಕ್ಲ ಸ್ಟೂಡೆಂಟ್ ಯಾನ ಸ್ಟೂಡೆಂಟ್ ನಮ್ಮ ಪಾತ್ರ ಮಸ್ತ್ ವಿಷಯ ತೆರಿಯರಾಪುಡು ಇಂಗ್ ಕೊಂಚ ರಡ್ಡು ಡೌಟ್ ಉಂಡು ಐನ ಚೂರು ಕ್ಲಿಯರ್ ಮಾಡ್ತು ಕೊಡ್ಪಾರ ರಡ್ಡು ವಿಷಯ ಡೌಟ್ ಉಂಡು ಕ್ಲಿಯರ್ ಆತಿಗೆ ಊರಿಯಾಗಿತ್ತೆ ಅಟ್ಯಾಕ್ ಆಪುಂಡು ಅಂಚಂಡೆ ಅಂದ ಜಾಡೆ ಎಡಪದವ್ರದ್ದು ಬಾರಡ್ದು 90 ಬಿಲ್ ಕೊಡ್ತಿಜೈ ಅಂಚ ಬಂದಾಗ 90 ಬಿಲ್ ಕೊರನ್ನೇ ಕೊರಿ ಅಟ್ಯಾಕ್ ಮಲ್ಪೆ ಅಟ್ಯಾಕ್ ಮಲ್ಪು ಸಿ ಸರಿ ಅಂಚತ್ತು ಹೋಗ. ಆರ್ಟ್ ಅಟ್ಯಾಕ್ ಅವು ಆಟದಲ್ಪ ಅಟ್ಯಾಕ್ ಆಪಿನಿ ಆಟದಲ್ಪ ಸಿ ಅಂಚ ಬಣ್ಣತ್ತು ಸರಿ ಹೋಗ. ಆರ್ಟ್ ಅಟ್ಯಾಕ್ ಅನ್ನ ಜಾಡೆ ಅವು ನಿನ್ನ ಆರ್ಟ್ ಅಟ್ಯಾಕ್ ಅప్పుడు ಇತ್ತೆ ಈ ರೀತಿ ಆರ್ಟ್ ಅಟ್ಯಾಕ್ ಪೇಷಂಟ್ ಈ ಪೇಷಂಟ್ ಇತ್ತೆ ಈರಿಗೆ ಸಡನ್ ಒಂದು ಆರ್ಟ್ ಅಟ್ಯಾಕ್ ಅప్పుడు ಇತ್ತೆ మీరు డాక్టర్ ಏ, ಯಾನ್ doctor? ಎಂಕೋಸ್ಕರ ಎಕ್ಸಾಂಪಲ್
ಅಣ್ಣ ಈ ಗುಜ್ಜಿರಿದೆ ಸರಿ ಇರಿಗೆ ಎಕ್ಸಾಂಪಲ್ ಮಾತ್ರ ಬನ್ನಿ ಇರು ಡಾಕ್ಟರ್ ಆತಿದ್ದಾರೆ ಇತ್ತ ಎಕ್ಸಾಂಪಲ್ ಇರು ಡಾಕ್ಟರ್ ಆ ರೀತಿ ಪೇಸರ್ ಅದಕ್ಕೆ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ಈ ರೀತಿ ಹಾರ್ಟ್ ಅಟ್ಯಾಕ್ ಮಾಡಿದ್ರೆ ಅದಕ್ಕೆ ಬೂರ್ಲೆ ಅನ್ನ ಸರಿ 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 ಹಾರ್ಟ್ ಒಂಜಿ ರಿದಮ್ ಚೇಂಜ್ ಅಲ್ಪ ಅವು ನಮ್ಮ ಬಾಟ್ಲಿಂದ ಬಾಟ್ಲಿ ಸರಿ ಓಕೆ ಈ ರೀತಿ ಹಾರ್ಟ್ ಅಟ್ಯಾಕ್ ಅದು ಬೂರಿ ಇರತ್ತೆ ಸರಿ ಈ ರೀತಿ ಡಾಕ್ಟರ್ ಅದು ಬರ್ತದೆ ಅದೇ ಟ್ರೀಟ್ಮೆಂಟ್ ಮಾಡ್ಬೋದು ಓಕೆ ನಿನ್ನೆ ವಿಷ್ಣುನ ಟ್ಯಾಬ್ಲೋನ ಬಕ್ಕ ಇಚ್ಚ ಜೈದಿರ್ಬೇ ಸರಿ ಈ ರೀತಿ ಡಾಕ್ಟರ್ ಬರ್ತದೆ ಅದೇ ಟ್ರೀಟ್ಮೆಂಟ್ ಮಾಡ್ಬೋದು ಸರಿ ಬಲೆ ಸರ್ ಬಲೆ ಡಾಕ್ಟರ್ ಸರಿ ಬೇಗ ಬಲೆ ಸರಿ ನಾವು ಹೋಗ್ಕೊಂಡು ಡಾಕ್ಟ್ರೆ ಕಲ್ಲೊತ್ತಾಸನ ಒಟ್ರಾಸಿ ಬರ್ಬ ಅಂಜದ ಗಂಡು ಡಾಕ್ಟರ್ ಏನು ಬರ್ತಾರತ್ತ ಸುರುಕು ಪಂಪ್ ಮಲ್ಪೊಡು ಪಂಪ್ ಒಲ್ಲುಂಡ್ಯಾ ಪಂಪ್ ಮೂಲ 2.5 ಕಿಲೋಮೀಟರ್ ಪೋನ ಪೆಟ್ರೋಲ್ ಪಂಪ್ ಉಂಡು ಅಲ್ವಾ ಆ 2 ಲೀಟರ್ ಪೆಟ್ರೋಲ್ ಬರ್ತಿದ್ದ ಪೋಲ ಪಂಪ್ ಎಂಕಲ ಗೊತ್ತುಜಿ ಮಾರೆ ಸರ್ ಅಂಚತ್ತು ಪಂಪ್ ಮಲ್ಪೊಡು ಪಂಪ್ ಪಂಪ್ ಅಲ್ಲ ಜನ ಅಣ್ಣ ಯಾನ್ ಗುರುಪುರದ ಸುದೇಕ ಪೂರ್ತಿ ಜಾನ್ ಬಕ ಪಂಜಿರ್ದ ನೀರ್ ದೆಪ್ಪ ಪಂಪ್ಗೆ ಸಿಗಲ್ಲಗೆ ಬೇ ನಮೆ ಒಂಚೂರು ಪೊಟ್ಟ ಅಂಚೆನ ಮನ್ಪೆ ಲಾಯ್ಗ ಹಾಕೊಂಡು ಓಕೆ ಸರಿ ಪಂಪ್ ಅಂತಾರತ್ತೆ ಪಲ್ಸ್ ತುಲೆ ಸರಿ ಯಾನು ಪಲ್ಸ್ ತುವರ ಪಣ್ಣಿ ಪಲ್ಸ್ ಪಲ್ಸ್ ಅಂದ ಜಾನೆ ಡಾಕ್ಟರ್ ಪಲ್ಸ್ ಅಂದೆ ಪಲ್ಸ್ ಆತಿ ನಾನು ತೂ ಅಂದೆ ಪಲ್ಸ್ ತುಲೆ ಅವು ಗೊತ್ತು ನಂಗೆ ಯಾನ್ ಇರೇನ್ ಟೆಸ್ಟ್ ಮಾಡ್ತಿದ್ಲಿ ಪಲ್ಸ್ ಅಂದ ವೆರಿ ಗುಡ್ ವೆರಿ ಗುಡ್ ಪಲ್ಸ್ ಅಂದ ಪಲ್ಸ್ ತುಲೆ ಬ್ರಿಲಿಯಂಟ್ ಬ್ರಿಲಿಯಂಟ್ ಪಲ್ಸ್ ಓಕೆ ಪಲ್ಸ್ ಪಲ್ಸ್ ఉండదదే ಎಂಕಲ ಗೊತ್ತುಜಿ ಮಾರೆ ಪಲ್ಸ್ ಬಣ್ಣದ ಅರಟಕ್ಕೆ ಸರಿ ಕೈತ ನಾಡಿ ಮಿಡಿತ ತೂಲೆ ಬಣ್ಣ ಕೈತ ನಾಡಿ ನಾಡಿ ಮಿಡಿತ ಯಾನ್ ಆತ ಮಿತ್ರಗೆ ಎಂದೆ ಸರಿ ನರ ತೂಲೆ ನರ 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 ಒಂಜಿ ಪೋಯಿನಾತ್ರಿತ್ತ ಕೈತ ನರ ತುಯರ ವಾಚ್ ತುಲೆ ಏತಾಂಡು ಒಂಜಿ ಕರಿಂಡು ಸಿ ಅಂಚ ಪನತ್ತು ಸೆಕೆಂಡ್ಗೆ ಏತ್ ಸತ್ಯ ಹಾಕೊಂದುಂಡು ಬೋ ಹಾಕೊಂಡದಲ್ಲ ಪೋಪೆ ಅಂದು ರಾಧವ ಅರೆನ್ ತುಯ್ಯ ತಂಚ ಕರ್ಮ ಕೋಡೆ ಪರ್ತಿನ ಜಾಸ್ತಿ ಅದತ್ತು ಅವು పోతుంది పోతును ಸರ್ పోతుందా పోతును కొత్తగా దాదా పడిపోరు ನಾನು 4 ದಿನ ಆಸ್ಪತ್ರೆ ಇದ್ದೀಯರನ್ ಹೌದೇ ಸರ್ ಹಾಸ್ಪಿಟಲ್ ದ ಬಿಲ್ ಏರಚ್ಚಾ ಓ ನಿಕ್ಲ ಬಿಸಿನೆಸ್ ಮೈಂಡ್ ಓಕೆ ಎಂಕ್ ಒಂಜಿ ಡೌಟ್ ಕ್ಲಿಯರ್ ಆಡಿತ್ತೆ ನಾನು ಒಂಜಿ ಡೌಟ್ ಉಂಟು ಸರ್ ಒಂಜಿ ಕ್ಲಿಯರ್ ಮಾಡ್ತೀನಿ ಒಂದೇ ಒರಿತ ಬೈಕ್ ಸ್ಪೀಡ್ ಬರಂದಿಪ್ಪಿ ಸ್ಪೀಡ್ ಒಂಜಿ ಮರಕ್ಕೆ ಹಾಕದೆ ಮಾನ ಮಂಡೆ ಪುಡ ಉಂಡು ಮಂಡೆ ಫುಲ್ ಬ್ಲಡ್ ಪೋಂದಿಪ್ಪುಂಡು ಆನ ಸೀದಾ ಹಾಸ್ಪಿಟಲ್ ಏರನೆಲ್ಲ ತಂದು ಹೋಗ್ಪೇರಿ ಫಸ್ಟ್ ದ ಟ್ರೀಟ್ಮೆಂಟ್ ದಾದ ನಿಕ್ಲ ನಾನು ಕತ್ತನ್ನೇ ನಾಲ್ ಬಿಡ್ಬೋ ಹೌದಾ ಸರ್ ಮಗ ಹೆಲ್ಮೆಟ್ ಬಾರ್ದು ಬಾರ ಸನ್ನೆ ಆಗಿ ಮುಂಜಾಗ್ರತೆ ಅಣ್ಣ ಸಮಾಜ ಈತ ಯಾರು ಪೂರ ಬಾರ್ಬು 500 ರೂಪಾಯಿ ಹೆಲ್ಮೆಟ್ ದಿಕ್ಕು ಒಂಜಿ ಬಾಡ್ರ ಅಬ್ಜಾಗಿ ಓ ಅಂಚ ಆಯ್ತು ಪಕ್ಕ ದಾದ ಅಲ್ಪಾರಿ ಐದು ಅರ್ಜೆಂಟ್ ಉಂಡಗೆ ಅರ್ಜೆಂಟ್ ಮೀನ್ ಇಜ್ಜಿಂದ ಡಬ್ಬಂಡು ಫೊಲ್ಲುದು ಕಡಪುರು ಮಕ್ಕಳ 4 ದಿನ ಆಸ್ಪತ್ರೆ ದೀಪಿ ಹೌದೇ ಸರ್ ಪಿರ 4 ದಿನ ದೀಪಾರಿ ಆಸ್ಪತ್ರೆದ ಬಿಲ್ ಏರುಚ್ಚಾ ಓ ನಿಕ್ಲ ಬಿಸಿನೆಸ್ ಮೈಂಡ್ ಓಕೆ ಎಂಗ್ ಡಟ್ ಡೌಟ್ ಕ್ಲಿಯರ್ ನಾನು ಒಂಜಿ ಡೌಟ್ ಸರ್ ತೆಮ್ಮ ಬತ್ತನ ದಾದ ಅಲ್ಪಾರಿ ತೆಮ್ಮ ಬತ್ತನ ದಾದ ಅಲ್ಪಾರಿ ಲಪ್ಪೋಡು ಎಣ್ಣೆ ಲಪ್ಪೋಡಿ ಅವಿನ ಈ ಜಾಗಲ ಪಬಿದ್ದಾನೆ ತೆಮ್ಮ ಬತ್ತಂದ ಲಪ್ಪೋಡು ಐಕ್ ಸಿರಾಪ ಕೊಡು ನನ್ನ ಕಲ್ಪೊಡ ಅವೆ ಅದ ಕುಡಂಜಿ ಆಪರೇಷನ್ ಥಿಯೇಟರ್ ಆಪರೇಷನ್ ಸೂಟ್ ಕೊಂಡು ದಾದ ಅಲ್ಪೇರಿ ಥಿಯೇಟರ್ ಕೊಂಡ ದಾದ ಅಲ್ಪೇರಿ ಆಪರೇಷನ್ ಥಿಯೇಟರ್ ಓಪನ್ ಹಿಡಿದು ಮುಟ್ಟಿಗೆ ದೆಪ್ಪೋಡು ಈ ಸಿನಿ ಪಾಲಿಸಿ ಓಚಿನ ಸರಿ ಆಪರೇಷನ್ ಥಿಯೇಟರ್ ದಾದ ಮಲ್ಪೇರಿ ಸುರು ಪೇಷಂಟ್ ಲೇತು ದಾದ ಮಲ್ಪೇರಿ ಆಪರೇಷನ್ ಮಲ್ಪನೆ ದುಮ್ಮು ದಾದ ಮಲ್ಪೇರಿ ಆಪರೇಷನ್ ಮಲ್ಪನೆ ದುಮ್ಮು ದೇವರ ಪ್ರಾರ್ಥನೆ ಅಲ್ಪೋಡು ಡೈರಿ ಮಿಲ್ಕ್ ತಿನ್ನೋಡು ಹೌದೇಗಿ ಓವೇ ಒಂಜಿ ಎಡ್ಡೆ ಬೇಲೆ ಅಲ್ಪುನಾಗ ಸುರೂಕ್ ಡೈರಿ ಮಿಲ್ಕ್ ತಿನ್ನೋಡು ದಾಯವನ್ಲೆಗೆ ದೈ ಬಾಯ್ ಚೀಪೆ ಅಲ್ಪು ಚೀಪ್ ಚೀಪೆ ಗತೆ ಅವು ಓಕೆ ಸರ್ ಓಕೆ ನಕ್ಕಿನ ಯಾವ ನೇ ಇರೆಗೆ ಬಿಪಿ ಉಂಡೆ ಬೇಪಿ ಎಂಕಿಜ್ಜಿ ದಿನೋಲ ಪಾಡುವ ಎನ್ನ ವಿನ್ ಸರ್ ಮೇರೆ ಎಮ್ಮೆಲೆ ಎನ್ನ ವಿನ್ ಸರ್ ನೇ ಬಿಪಿ ಬಂದ ದಾದ ಗೊತ್ತುಂಡೆ ಬಿ ಬಂಡವೆ ಬ್ಯಾಗ್ ವೈಪರ್ ನೇ ಓ ನಿಕ್ಲ ಡಾಕ್ಟರ್ ನಕ್ಲೆ ಒಂಜಿ ಅನ್ನ ಚಿಕ್ಕಡೆ ಬತ್ತು ಮೂಲ ಪಾತ್ರದ ನಾಚಿಕೆ ನಿಕ್ಲೆಗೆ ಓಳು ಮತ್ತೆ ಬೇಲೆ ಬಿಟ್ಟು ಮೂಲತ ಟೈಮ್ ಬೇಲೆ ಹತ್ತಿ ಎಂಕಲ್ ಮುಲ್ಪ ಉಂತಿನ ಅಲ್ಪರ್ದ ಬೇಲೆ ಸ್ಟಾರ್ಟ್ ಓ ರಾಮದೇವ್ರ ನಿಕ್ಲ ಮುಲ್ತದ ಬೇಲೆ ಸ್ಟಾರ್ಟ್ ಅಂಚಿತ್ರ ಗಣೇತರಿ ಬೇಲೆ ದಾದ ನಿಕ್ಲ ಆ ಪೇಪರ್ ಆ ಬಾಟ್ಲಿಂದ ಬಾಟ್ಲಿ ಸಿ ನಿಕ್ಲ ಗುಜಿರ್ದಕ್ಕಲ పోదు ఎక్కడి నిక్కల గుజరాత్ పాత్ర సి నాన్ సెన్స్ నిక్కల పాత్ర ನನಗೆ ಸಿ ನಡಪೆ ಮುಲ್ತು ಬಾರಿಲೆ ಸಿ
ನೇ ಯಾನ್ ನಿಕ್ಲ ಬಗ್ಗೆ ತಪ್ಪು ಎನ್ನೆ ಎಂಕ್ ಮಸ್ತ್ ಖುಷಿ ಅಂಡಿ ಈರ್ಲತ್ಲ ಅರೆನ ಖುಷಿ ಅಂಡಿ ಎನ್ನ ರಿಂಗ್ ಟೋನು ದೇವರ ರಿಂಗ್ ಟೋನ್ ಆ ದೇವರ ರಿಂಗ್ ಟೋನ್ಗಳ ಆರು ಭಜನೆ ಮಲ್ತೊಂದು ಇರ್ದ ಎಂಗ್ ಮಸ್ತ್ ಖುಷಿ ಅಂಡಿ ಆ ವಚನತಿ ಓಕಾ ಮಧುದೀನಿ ಕಿಂಡಿ ಮೊಂಡಿ ಕೊಂಡಿ ಕಿಂಡಿ ಮೊಂಡಿ ಕೊಂಡಿ ಕಿಂಡಿ ಎಂಬುದು ಕನಕನ ಕಿಂಡಿ ಎಲ್ಲ ದೇವರ ಮುಂದಿರುವ ಹುಂಡಿ ಎಲ್ಲ ಬಕಾಸುರ ಬೇಡಿದ ಭಕ್ಷ ಭೋಜನಗಳ ಬಂಡಿ ಎಲ್ಲ ಕಾಂತ ಈ ಕಿಂಡಿ ಎಂಬ ಕೊಂಡಿ ತೆರೆಯಲು ಕನಕನ ಭಜನೆ ಬೇಕಿಲ್ಲ ಯುವಕನ ಯುವನ ಏನೆಲ್ಲ ಸುಗಂಧ ಸಂಘವೂ ಸಾಲಲ್ಲ ಲವ್ ಮಾಡಲು ನಿನ್ನಂತ ಪೀಸು ಸಾಕಲ್ಲ ಕಾಮಿಡಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕಾಮಿಡಿ ವಿಕಾಸ್ ಕಾಲೇಜ್ ಬಲೆ ತೆಲುಪಲೆ ಕುಸಲ್ದ ಪಂತದ ಎಸಲು ಐನೆತ್ತ ಅಕೇರಿದ ಸುತ್ತದ ಕಡಿರ ಸಂಚಿ ನಿಕಲ ದುಂಬದಿ ಕಡಿದಿ ನಕುಲು ಹರಿಣಿ ಕಲಾವಿದೇರ್ ಬಿಸಿ ರೋಡ್ ಅಕಲ್ನ ಚಾತುರ್ಪು ನಿಕಲೆ ಕುಸಿ ಆಣಂದಾಡ ಸುರುತ ಒಂಜಿ ತಾಟಿದ ಒರುಟ್ಟು ಸೊರಕೆ ನಡೆ ಹರೀಶ್ ಆರ್ಲಾ ಪದವ್ ನಿತಿನ್ ತುಂಬೆ ಅರುಣ್ ಬಿಸಿ ರೋಡ್ ಸಚಿನ್ ತೀರ್ಪುಗಾರನ ತೀರ್ಪುದ ಸೊರಕೆಯನ್ನ ಚಿತ್ತಿನ ಪೊರ್ತು ಸುರುಕು ವಿಜಯಣ್ಣ. ನಮಸ್ಕಾರ, ವೆಲ್ಕಮ್. ನಿಖಲು ಒಂದು 5ನೇ ಸರ್ತಿ ಎತ್ತಿ ನಿಖಲು ಫೈನಲ್ಸ್ ಬರ್ತೀನಿ. ವೆರಿ ಗುಡ್, ಕಂಟಿನ್ಯೂಸ್ ಬರೋದಿಲ್ಲ, ಅದು ಭಾರಿ ಖುಷಿದ ವಿಷಯ. ಗುಡ್ ಟೀಮ್ ಎಫರ್ಟ್ ಎನ್ನ ಲೆಕ್ಕೊಂಡು ಲೈಕ್ ಮಲ್ದರು ಪಂಚಸ್ ಇತ್ತು. ಐ ವಿಲ್ ನಾಟ್ ಸೇ ಲೈಕ್ ದ ಪಂಚಸ್ ಇತ್ತು. ಐ ವೆರಿ ಗುಡ್ ಪರ್ಫಾರ್ಮೆನ್ಸು. ಮಾತ್ರ ನಿಖಲ ಡೈಲಾಗ್ ಡೆಲಿವರಿ ಹಿಂಗೆ ಖುಷಿ ಆಗಿ ಒಂಚೂರು ಗ್ಯಾಪ್ ಇತ್ತು ಮಸ್ತ್. ನಿಖಲು ಎನ್ನ ಲೆಕ್ಕ ಪ್ರಾಕ್ಟೀಸ್ ಮಲ್ದಿದ್ದಾರೆ ಡೌಟು. ಡೈಲಾಗ್ ಡೆಲಿವರಿ ಮಸ್ತ್ ಗ್ಯಾಪ್ ಬಂದಿತ್ತು, ಸ್ಲೋ ಇತ್ತು. ಅವು ಒಂಚು ಹಿಂಗೆ ನೆಗೆಟಿವ್ ಪಾಯಿಂಟ್ಸ್ ಇತ್ತು. ಬಾಕಿ ಓವರ್ ಆಲ್ ಇಟ್ ಇಸ್ ಅ ಗುಡ್ ಆ್ಯಕ್ಟ್. ಟೀಮ್ ಎಫರ್ಟ್ 4 ಜನ ಒಟ್ಟಿಗೆ ಈಕ್ವಲ್ ಪಾರ್ಟಿಸಿಪೇಷನ್ ಇತ್ತು. ಐಡಿಯಲ್ ಟೀಮ್ ಆಲ್ಸೋ ವಾಸ್ ಓಕೆ. ಸೊ ಓವರ್ ಆಲ್ ಗುಡ್ ಆ್ಯಕ್ಟ್. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೋಲ್ಮೇಲ್ ವಿಜಯಣ್ಣ ಮತ್ತೆ ಗುರುವಣ್ಣ. ಹರಿಣಿ ಕಲಾವಿದರು ಆ್ಯಕ್ಚುಲಿ ಎಟ್ ದ ಸ್ಟಾರ್ಟ್ ಬಲೆ ತಲೆ ಪಲೆ ಐನೇ ಹೆಸಳಿಗೆ ಥೀಮ್ ಮಸ್ತ್ ಖುಷಿಯಣ್ಣ. ಆ್ಯಕ್ಚುಲಿ ಗುಜರಿದ ಎಡ್ಡೆ ಥೀಮ್ ಆ್ಯಕ್ಚುಲಿ ನಮ್ಮ ಒಟ್ಟಿಗೆ ಮಸ್ತ್ ತೂಂದುಪ್ಪು ಆಂಡ್ ಲೈಕ್ ಇಂಪಾರ್ಟೆನ್ಸ್ ಅಂತ ಎಲ್ಲ ಕೊಡ್ತಿದ್ದಾರೆ. ಯಾನ್ ಸುರುಕು ಬಂದಾಗ ಡ್ರೆಸ್ ಅಲ್ತದ ಡೇ ಅಂತ ಹಿಂಗೆ ಗುಜರಾತ್ ಲೆಕ್ಕ ಇತ್ತಜಿ ಡ್ರೆಸ್ 2 ಜನ ಸ್ಮಾರ್ಟ್ ಇರ್ತಾರೆ. ಒರಿ ಸ್ಮಾರ್ಟ್ ಇರ್ತದೆ, ಒರಿ ಡಲ್ ಯಾಕಂದ್ರೆ ಪೊಣ್ಣಲಿಗೆ ಲೈನ್ ಹಾಕೋಣ ಎಡ್ಡೆ ಡ್ರೆಸ್ ಪಾಡ್ದೆ ಒಪ್ಪೋಡದ. ಆ್ಯಕ್ಚುಲಿ ಪನ್ನಾಗಿ ನೆನಪಂಡು ಎಂಕುರಿ ಗುಜರಾತ್ ಏನೋ ಗುರ್ತಾ ಇರ್ತಾನೆ. ಆಯ್ ಗುಜರಿನ ಗೊತ್ತಿಜಿ ಹಿಂಗೆ ಗೊತ್ತಾಗಿ ಸಾಧಾರಣ ಒಂಜಿ ವರ್ಷ ಬೊಕ್ಕ ಪಕ್ಕ ಶನಿವಾರದಾನಿ ಟಿಪ್ಪು ವೈಟ್ ಪ್ಯಾಂಟ್ ವೈಟ್ ಶರ್ಟ್ ಪಾಡೊಂದು ಬರ್ತದೆ. ಎಂಕುಲೆಲ್ಲ ಬಿಲ್ಲು ಕೊರಂತೆ ಕೆಲಸ ತಿಜ್ಜಿ ಯಾಂಕೊರ್ಪೆ ಅಂದ ಬುಕ್ಕೋಲ್ಲ ಲಾರಿ ಬೋನಾಗ ಸಡನ್ ಕೈದಿರ್ತದೆ ಬಂದಂತೆ ಯಾಕೊಲ್ಲ ಕೈದಿರ್ತು ಅಂತೇಳಿ ಏನು ಅಮ್ಮಿಡ್ದ ಲಾರಿ ಕೋಡೆ ಬರ್ಪೆ ಅಂತೆ ಎಲ್ಲ ಬೈಜಿ ಅಂದೆ ಹಿಂಗೆ ಒಂದು ಸಮಯ ಅದು ತೇಬೇಕು ಬೇತೆ ಬೇತೆ ಪುದರದ ಲಾರಿಗೆ ಒಟ್ಟಿ ಕೈದಿರ್ತು ಅಂತ ಯಾಕೊಲ್ಲ ಕೈದಿರ್ತು ಅಂತೇಳಿ ಒಂದಾದ 1 ವರ್ಷ ಬೊಕ್ಕ ಗೊತ್ತಾಯ್ನ. ಆ್ಯಕ್ಚುಲಿ ಗುಜರ್ದೆ ಕಾಡಿರ್ದು ಬೇಟ ಒಂಜುವರ ಬೆನ್ಪಿ ಒಂಜಿನ ಬತ್ತ ಖರ್ಚು ಮಾಡಿದ ಉಡಾದು ಒಪ್ಪಿ ನೀನು ಒಂಜೊಂದು ಕ್ಯಾರೆಕ್ಟರ್ ಉಂಡು. ಆ್ಯಕ್ಚುಲಿ ಅಂಚ ಕ್ಯಾರೆಕ್ಟರ್ ತೂಯಿಲ ಗಾರ್ಡಿಂಗ್ ಮಸ್ತ್ ನ್ಯಾಚುರಲ್ ಉಂಡು. ಅಂಚ ಫಸ್ಟ್ ಸಚಿನ್ ಎಂಟ್ರಿಲ ಶೋಕ್ ಆತನೆ. ಐ ಥಿಂಕ್ ಎಂಟ್ರಿಗೆ ದಾಲ ಮಲ್ಪನೆ ಎಂಟ್ರಿಗೆ ಮಾತಾಡಲ್ಲ ತೆಲ್ತು ಅಂತೇಳಿ ಅಂಚನೆ. ಐ ಥಿಂಕ್ ಪ್ರತಿ ಪಂಚಸ್ ಎವ್ರಿಥಿಂಗ್ ವರ್ಕ್ಡ್ ವೆಲ್. ವಿಜಯನ ಪಂಡ್ಲಕ್ಕೆ ಆ್ಯಕ್ಚುಲಿ ಒಂದೇ ಟೈಮಿಂಗ್ ಒಂದೇ ನಲ್ಲ ಇಂಪ್ರೂವ್ ಮಲ್ದಲ್ಲಿದ್ದು ಸ್ಕ್ರಿಪ್ಟಿಗೆ. ಇಟ್ ವಾಸ್ ಎಂಟರ್ಟೈನಿಂಗ್. ಟೋಟಲ್ ಬಂದ್ಬಿಟ್ಟು ಇಟ್ ವಾಸ್ ಎಂಟರ್ಟೈನಿಂಗ್. ರಾಜ್ ಇರ್ನ ತೀರ್ಪು ಕೇಂದ್ರ ಒಂಜಿ ವಿಷಯ ಕೇಂದ್ರ ಬೈಕ್ ಇನ್ನು ಒಂದು ಮೊಟ್ಟೆ ಕತ್ತಿಟ್ಲ ರಾಜ್ಕುಮಾರ್ ಅನಿನಿ ನಮ್ಮ ನಡು ಟೀಚರ್ ಕರ್ನಾಟಕ ಒಂಜಿ ಅದ್ಭುತ ಕಲಾವಿದೆ. ಬಹುಶಃ ಕುಡಂಜಿ ಅಂಚಿತ್ತಿನ ಕಲಾವಿದ ಬರ ಸಾಧ್ಯ ಜದಾದನ ಅರೇನೊಂಜಿ ಪಾತ್ರದ ಲೆಕ್ಕ ಮಲ್ದಾರ್ ಇನ್ನು ಪುದರ್ಲ ರಾಜ್ ನಿಕ್ಕ ದಾದಂಡಲ ಸಂಬಂಧ ಉಂಡ ದಾದನ ಅಂಚಿನ ಸಂಬಂಧ ಅಲ್ಲ ಹೆಚ್ಚಿ ಆಡ ದಾದ ಪಂಡ ಸಿನಿಮಾ ಬರೆದ್ ಸ್ಕ್ರಿಪ್ಟ್ ನನ್ನ ಮುಗಿಯೊಂಬತ್ತನ್ ಬಂದಾನಾಗ ಎಂಕೊಂಜಿ ಕ್ಯಾರೆಕ್ಟರ್ ಮಿಸ್ಸಿಂಗ್ ಇತ್ತನ್ ದಾದ ಪಂಡ ಜನಾರ್ದನಿಗೆ ಏರಾಂಡಲ್ ಅವ್ರಿ ಪಂಡ ಕಾಲೇಜ್ ಲೆಕ್ಚರ್ಗೆ ಏರಾಂಡವ್ರಿ ಫ್ರೆಂಡ್ ಬೋರ್ಡು ಇಡೀ ಸಿನಿಮಾ ಆಯನ್ ಗೈಡ್ ಮಲ್ಪೋಡು ಆಂಡ ಅಂಚಿನ ಫ್ರೆಂಡ್ ಎಲ್ಲ ತಿಕ್ಕೊಂದು ಜಾನ್ ಶ್ರೀನಿವಾಸನ್ ಬೋಡ್ದು ಬೊಕ್ಕ ಎಂಕ ರಾಜ್ಕುಮಾರ್ ಒಂಜಿ ಎಡ್ಡೆ ಫ್ರೆಂಡ್ ಆತ್ ತೋಚಿಯರ್ ದಯ ಪಂಡ ಅರೆನ್ ದಾಯ ದೋಸ್ತಿಂದ ಎನ್ನ ಸಾಧ್ಯತೆ ಉಂಡು ಪಂಡ ಅರೆಗ್ಲ ತರೇಟ್ ಕುಜಲಿಜ್ಜಿ ಅಂಡ್ ಅವ್ರನ್ನ ಸಾಧನೆ ನಾವು ಓಲ್ಲ ಅಡ್ಡ ಉಂತಾದಚ್ ಆರ ಇನ್ ಮಾತ ಮೀರ್ದೊಂಜಿ ಮಲ್ಲ ಸ್ಟಾರ್ ಆದ ಬುಲೆ
ಅರೋಲ್ಲ ಪಿದೈ ಪೋನಾಗ ವಿಗ್ ಪಾಡೊಂದು ಜಾಣ್ ಸಿನಿಮಾಗೋಸ್ಕರ ಮಾತ್ರ ವಿಗ್ ಪಾಡೊಂದು ಇತ್ತೇನೆ ಆ ಎಂಚ ಉಳ್ಳೇರು ಅಂಚನೆ ಇತ್ತೇರು ಐಕೋಸ್ಕರ ಇಂಕ ಆರು ಆ ಸಿನಿಮಾಗ ಮಸ್ತ್ ಒಂಜಿ ಬಟ್ ನಮ್ಮ ಎಂಚ ಉಲ್ಲ ಅಂಚ ನಮ್ಮನ್ನ ಎಕ್ಸೆಪ್ಟ್ ಮಾಡ್ತಾನೆ ಮಸ್ತ್ ಪೊರ್ಲು ಆಡ ನಮ್ಮ ಐಕ್ ಚಾನ್ಸ್ ಕೊರೋಡು ಸೊ ಅವ್ರು ರಾಜ್ಕುಮಾರ್ ಕೊಡ್ದಿತ್ತೇರು ಐಕೋಸ್ಕರ ಆರು ಕರೆಕ್ಟ್ ಆಯ್ನ ಆಯ್ಕೆ ಅಂದ ಆ ಸಿನಿಮಾದಂಜಿ ಮಾಮಲ್ಲ ಪಾತ್ರ ಅಂದೇನು ಇಡೀ ಕತೆ ತಿರ್ಗಾದು ಕೊನೋಪುಡ ಇತ್ತ ತೀರ್ಪು ಕೊರ್ಲಿ ಹಾ ನಿಗಲಿಗೆ ತೀರ್ಪು ಕೊರ್ಬಿನ ಮಲ್ಲ ಜನ ಏನತ್ತೆ ಒಂದು ಸಿನಿಮಾ ಮಲ್ದಿನ ಆತೆ ಆಂಡ ಬಲೆ ತೆಲಿಪಾಲೆಗೆ ಏತೋ ಸಲ ನಿಗುಲ್ ಫೈನಲ್ ಬೈದರ್ ಪಂಡ ಅವನಿಗಲ್ನ ಎಫರ್ಟ್ ಗೊತ್ತಾಪುಣ ಏನಪ್ಪಂಡ ನಿಗುಲ್ ಗಡಿ ಸ್ಕ್ರಿಪ್ಟ್ ಮಲ್ತದ ಓಲಾ ಒಂಜಿ ಕೊಡಿಟ್ಟು ನಿಗ್ಲಿಗೆ ಏತ್ ಬಂಗ ಆಪುಂಡು ಕೂಡ ಜನಕ್ಲೆನ್ ತೆಲಿಪಾಯರೆ ಬಂದು ಆಂಡಲ ನಿಗುಲು ಎಂಕ್ಲೆನ್ ತೆಲಿಪಾವನೋಲು ಸಕ್ಸಸ್ಫುಲ್ ಆಯರು ಯಶಸ್ವಿ ಆಯರು ಐಕ್ ಕಂಗ್ರ್ಯಾಚುಲೇಷನ್ಸ್ ಅಂಡ್ ನಿಗಲೆ ಹಿಡ್ದು ನಾನು ನಲ್ಲ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಲ್ಪದೆ ದಯಪಂಡ ನಿಗಲೆ ನಾನು ತೂತೆ ನಿಗುಲು ಎಂಚ ಪರ್ಫಾರ್ಮ್ ಮಲ್ಪುವರು ಬಂದು ಹಿಂಗೆ ಗೊತ್ತುಂಡು ಐಕೋಸ್ಕರ ನನ್ನ ದುಂಬುದ ದಿನಕ್ಲ ನಲ್ಲ ತೆಡ್ಡೆ ಪರ್ಫಾರ್ಮ್ ಮಲ್ತೊಂದುಪ್ಲೆ ನಿಗುಲು ನಲ್ಲ ಮಲ್ಲ ಕಲಾವಿದರ ಅಪಿನ ಮಾತ ಒಂಚಿ ಅವಕಾಶ ಅತನ ಟ್ಯಾಲೆಂಟ್ ನಿಗಲ್ಡ ಉಂಡು ಎಟ್ ಆವಡ್ ಆಲ್ ದಿ ಬೆಸ್ಟ್ ಸೋಲ್ಮೇಲು ಮೊದಲೊಂದು ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಲೆ ಕುಸಾಲ್ದ ಪಂತದ ಎಸಲ್ ಐನೆತ್ತ ಅಕೇರಿದ ಸುತ್ತದ ಕಡೀರ ಸಂಚಿ ಈ ಪೊರ್ತು ನಮ್ಮ ಪ್ರಾಯೋಜಕರನ್ನು ಒರ್ವಲಗು ನೆನವರಿಕೆ ಮಲ್ಪಡೆ ಕೃಷ್ಣ ಜೆ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ವಿಕಾಸ್ ಕಾಲೇಜ್ ನೆತ್ತ ಮಾಮಲ್ಲ ಪ್ರಾಯೋಜಕರ ಎತ್ತರ ಅಚ್ಚಾತ್ರ ನೆತ್ತ ತಾರೆ ಬರವೇ ಪಂಡ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಲೆ ಕುಸಾಲ್ದ ಪಂತ ಅಂಚನೆ ಒತ್ತುಡು ಸಹಕಾರ ಮಲ್ದೇರು ಅರುಣ ಮಸಾಲ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತೇರು ರಿಷಿ ಹಾರ್ಡ್ವೇರ್ಸ್ ಯುನಿಟಿ ಹಾಸ್ಪಿಟಲ್ ಅಂಚನೆ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನಿಗೊಳಿ ಜೆಪಿ ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್ ಕೇನ್ ಪ್ರಾಪರ್ಟೀಸ್ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ತೀರ್ಪುಗಾರರಿಗಳ ವಂದನೆ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ ನಿಗಲ ಮಾತೇನ ಪರವಾದ ಉಡಲಾಗಂತದ್ದು ಸೊಲ್ಮೇನ್ ಪನೊಂದು ತೂಯಿನ ನಿಕಲೆಗಳ ವಂದನೆ ಮಲ್ತಂದು ಇನ್ನಿತೆ ಗಿರ್ದಾಗಪ್ಪ ಸೊಲ್ಮೇನ್ ಕಿಂಡಿ ಮೊಂಡಿ ಕೊಂಡಿ ಕಿಂಡಿ ಮೊಂಡಿ ಕೊಂಡಿ ಕಿಂಡಿ ಎಂಬುದು ಕನಕನ ಕಿಂಡಿ ಎಲ್ಲ ದೇವರ ಮುಂದಿರುವ ಹುಂಡಿ ಎಲ್ಲ ಬಕಾಸುರ ಬೇಡಿದ ಭಕ್ಷ ಭೋಜನಗಳ ಬಂಡಿ ಎಲ್ಲ ಕಾಂತ ಈ ಕಿಂಡಿ ಎಂಬ ಕೊಂಡಿ ತೆರೆಯಲು ಕನಕನ ಭಜನೆ ಬೇಕಿಲ್ಲ ಯುವಕನ ಯೌವನ ಏನೆಲ್ಲ ಸುಬಿಲ್ಲ ಸಂಘವೂ ಸಾಲಲ್ಲ ಲವ್ ಮಾಡಲು ನಿನ್ನಂತ ಪೀಸು ಸಾಕಲ್ಲ ಬಲಿ ಟೈಮ್ ಅಂಡ್ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪುಲೆ ಬಲೆ ತೆಲಿಪಾಲೆ ತೆಲ್ತ ಬೋರಲೆ ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ ಬಲೆ ತೆಲಿಪಾಲೆ ಪಾಪ ಬಲೆ ತೆಲಿಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ ತಿಲಿಕೇನೆ ಬೆನೆಗು ಮರ್ದು ಪಂಪೆರಿಯೇ ಐಕಾದೆ ಬಲೆ ತೆಲಿಪಾಲೇನು ತೂಲೆಯೇ ಅಯ್ಯಯ್ಯೋ ಅಂದ ಗೊತ್ತೇ ತುಜಿಯೇ ಒಕ್ಕ ಜಾಜ ಮಲ್ಪುನಿಯ ಬೂರ್ದು ತೆಲ್ತು ಖುಷಿಡು ಪೊಡಿಯೇ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕು ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪುಲೆ ಬಲೆ ತೆಲಿಪಾಲೆ ತೆಲ್ತು ಬೂರಲೆ ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ LOL, I laugh out loud. Bale telipale, scream and shout. It's our time, it's going down. Even I could like you know what it is. ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ರಿಯಲ್ ಓನ್ಲಿ ಬಲೆ ತೆಲಿಪಾಲೆ ವಾಟ್ ಎ ಕಾಮಿಡಿ What's up, ಮಚಾನ್? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ